ಎಂಕ್ ಅತಿ ಇಷ್ಟ ಆಯಿನ ಓಟಗಾರನಕುಲು ಸೀನಿಯರ್ಡ್ ಒಂಜಿ ನಕ್ರ ಜಯಕರ್ ಮಡಿವಾಳ್. ನಕ್ರ ಜಯಕರ್ ಮಡಿವಾಳ್ ಪಂಡ ಆರ್ ಬಲ್ಲುಡು ಗಿಡನಗ ಇದ ಮುಟ್ಟ ಬಲ್ಲುಡು ಮತ್ತೊಡು ಗಿಡನಗ ಬಲ್ಲುನ್ ತಿರ್ಗೊಂದು ಪಾರ್ಪುನ ಗಿಡವನಕುಲು ಇದ ಮುಟ್ಟ ಏರ್ಲ ಇಜ್ಜೆರ್ ಆ ಸ್ಟೈಲ್ಡ್ ಪಾರ್ನಗನೆ ಮತ್ತೊಡು ಗಿಡನಗ ಒಂಜಿ ಕೈಟ್ ಬಲ್ಲುನು ತಿರ್ಗೊಂದು ಬರ್ಪುನು ಅಪಂಡ ಬಲ್ಲು ತಿರ್ಗನ ಎರುಕುಲ ತೋಜುಂಡು. ಅಂಚ ಆರ್ ಬಾರಿ ಎಡ್ಡೆ, ಎಂಕ್ ಒಂಜಿ ಆರ್ನ ಇಷ್ಟ ಆರ್ ಎಡ್ಡೆ ಪಂಡ ಸಚಿನ್ ಪುದರ್ ಇತ್ತುಂಡು. ಸಚಿನ್ ಕ್ರಿಕೆಟ್ ಟೀಮ್ ಇಂಚ ಸಚಿನ್ ಇತ್ತೆ ಅಂಚ ಕಂಬ್ಳಡ್ ಅರೆಗ್ ಒಂಜಿ ಸಚಿನ್ ದ ಸಚಿನ್ ಪುದರ್ ಬಿರುದು ಕೊರ್ತೆರ್ ಒಂಜಿ. ಬೊಕ್ಕ ಆನಂದೆರ್ ಕೊಲಕ್ಕೆರೊತ್ತುರು ಆರ್ನ ಒಂಜಿ ವಿಷಯ ಪನ್ಪುನೆ ಬೊಡ್ಚಿ ಪಂಡ ಆರ್ ಈ ಏಜ್ ಇಡ್ಲ ಇತ್ತೆಲ ಏಜ್ ಇಡ್ಲ ಆರ್ ಇತ್ತೆಲ ಮ್ಯಾಡ್ಲು ಮನ್ಪು ಪಂಡ ಅವೊಂಜಿ ಅರೆಗ್ ಗಾಡ್ ಗಿಫ್ಟ್ ಒಂಜಿ ಪನೊಲಿ, ಅರೆ ಒಂಜಿ ಗಾಡ್ ಗಿಫ್ಟ್ ಎಂದ್ ಪನೊಲಿ. ಪಂಡ ಆರ್ ಒಂಜಿ ಎರು ಲಕ್ಕವುನ ಬೊಕ್ಕ ಆರ್ ಸರ ಕೊರ್ಪುನ ಬೊಕ್ಕ ಫಿನಿಶಿಂಗ್ ಡ್ ಬಲ್ಲ್ ದಕ್ಕುನ ಸ್ಟೈಲ್ ಬೊಕ್ಕೊಂಜಿ ಆರ್ ಬೊಕ್ಕೊಂಜಿ ದೇಡಣ್ಣೆ ಪಂಡದು ಆ ದೇಡಣ್ಣೆ ಅರೆಗ್ಲ ಗಾಡ್ ಗಿಫ್ಟ್ ಆರ್ ಆ ಒಂಜಿ ಕಾರ್ ಪಂಡ ಆರ್ನ ಒಂಜಿ ಕಾರ್ ಎತ್ತು ಗುದ್ಯ ಪಂಡ ಆ ನ್ಯಾಕ್ಡ್ಲ ಆರ್ ಒಂಜಿ ಬಲ್ಲುಡು ಪಿರ ದಂಗದ ಪಾರ್ನ ಸ್ಟೈಲೇ ಒಂಜಿ ಬಾರಿ ಅವು ಇತ್ತೆದಂಚ ಏರ್ಲ ಪಾರುಜೆರ್ ಆ ಪಿರ ದಂಗದ ಪಾರ್ನ ಸ್ಟೈಲೇ ಬೇತೆ. ಒಂಜಿ ಪಿರ ದಂಗದ ಒಂಜಿ ರಡ್ಡ್ ಪೆಟ್ಟು ಸರ ಕೊರ್ದು ರಡ್ಡ್ ಪೆಟ್ಟು ಮೂಜಿ ಪೆಟ್ಟು ಹಾಕುದು ಬೊಕ್ಕ ಬಲ್ಲುದು ಐಟೆ ಐಟೆ ಸರ ಕೊರ್ದೆ ಬಲ್ಲು ದಕ್ಕುನ ಫಿನಿಶಿಂಗ್ ಒಂಜಿ ಸ್ಟೈಲೇ ಬೇತೆ. ಅಕುಲು ಒಂಜಿ ಮೂಜಿ ಜನ ಗಿಡನ ಎಂಕುಲು ಒಂಜಿ ಎಲ್ಲಿಪ್ಪುನ ಯಾನ್ ಗಿಡಾರ ಅದು ಕಂಬ್ಲ ಬರ್ಪುನು ಅಪಗ ಒಂಜಿ ಅಕುಲು ಎದುರು ಗಂತ್ರಿ ಕುಲೊಂದು ತೂಪುನು ಅಕುಲು ಎಂಚ ಲಕ್ಕವೆರ್ ಎರುನು ಎಂಚ ಪಾರ್ವೆರ್ ಒಂಜಿ ಖುಷಿಯೇ ಬೇತೆ. ಅಕುಲು ಅಕ್ಲ್ನ ಸಾಲ್ ಬಣ್ಣ ಮಾತ್ರ ಬರ್ಪುನು ಎಂಕುಲು ಅವೊಂಜಿ ಅಕುಲು ಗಿಡವನ ಸ್ಟಾರ್ಟಿಂಗ್ ಪಾಯಿಂಟ್ ಎರು ಎಂಚ ಲಕ್ಕವನು ಆನಂದೇರ್ನ ಎರು ಎಂಚ ಲಕ್ಕವನು ಅವೊಂಜಿ ಎಂಕುಲು ಖುಷಿ. ಇತ್ತೆದ ಜವನೆರ್ ಬಾರಿ ಕಮ್ಮಿ ತೂಪುನ ಅಕುಲು ಇತ್ತೆದ ಜವನೆರ್ ಅಕ್ಲ್ನ ಸ್ಟೈಲ್ ಗಿಡವನ ಇತ್ತೆದ ಜವನೆರ್. ಅಂಚ ಅಂಚ ನನ ಜವನೆರ್ ಪೂರ ಗಿಡವನ ಕರೆಕ್ಟ್ ಏರೇರು ಸೀನಿಯರ್ನ ಗಿಡವನ ಒಂಜಿ ಮಾಹಿತಿ ಲೇತೊಂಡು ಗಿಡವನ ಬೊಕ್ಕ ಲೆಕ್ಕೊರ್ದೆಚ್ಚ ಎರು ಗಿಡಾರ ಬಲ್ಲಿ ಪನ್ಪುನು ಒಂಜಿ ರಡ್ಡ್ ಅತ್ತನ ಮೂಜಿ ಐದಚ್ಚ ಎರು ಗಿಡಾರ ಬಲ್ಲಿ ಪನ್ಪುನು ಅಕ್ಲೆಗ್ಲ ಜೀವಗ್ ಆರೋಗ್ಯಗ್ ಬಾರಿ ಸುಮಾರು ಪಂಡಕ ಇಂಜುರಿ ಮಸಲ್ಸ್ ಬತ್ತುನು ಇಂಜುರಿ ಆಪುನು ಬೊಕ್ಕ ಅಕುಲು ಒಂಜಿ ರಡ್ಡ್ ಮೂಜಿ ಜೊತೆ ಗಿಡಾಡ ನನಾತ್ ಎಚ್ಚ ಪಾರೊಲಿ ಪಂಡದು ಎನ್ನೊಂಜಿ ಅಭಿಪ್ರಾಯ.